ಹಾಂ ನಮ್ಮ ದೂರ ಬರ್ತೀನಿ ನೀ ಭಾರಿ ಶೋಕ ಆನಂದ್ ಆಂಡೆ ಈ ಮಲ್ಲ ಬಂಡೆದಲ್ಲಿ ಒಂಜಿ ಇಲ್ಲದ ಕನ್ಸ್ಟ್ರಕ್ಷನ್ ಲಕ ಮಲ್ತಿಲಕ ತೋಜುಂದುಂಡು ಆತ್ ಡಿಫ್ರೆಂಟ್ ಆದುಂಡು ಬಂಡೆಡ್ ಒಂಜಿ ಇಲ್ಲು ಕನ್ಸ್ಟ್ರಕ್ಟ್ ಮಲ್ತಿದೆ ಮೂಲೊಂಜಿ ಅವಲೊಂಜಿ ಫಸ್ಟ್ ಫ್ಲೋರ್ ಸೆಕೆಂಡ್ ಫ್ಲೋರ್ ಮಾತ್ರ ಇಟ್ಲಕ ತೋಜುಂಡು ಪರ್ ಹೆಡ್ 25 ರೂಪಾಯಿ ದಾದ ಬಂಡ ಒಂಜಿ ಮ್ಯೂಸಿಯಂ ಟಿಕೆಟ್ ಬೊಕ ಕೂಡ ಒಂಜಿ ಕೇವ್ ಟೆಂಪಲ್ ಟಿಕೆಟ್ ಸೊ ಮಾತ ಒಟ್ಟಿಗೆ ಸೇಫ್ ಆದ ಒಂಜಿ ಟಿಕೆಟ್ ಮಂಗ ಉಂಡಿಗೆ ಮಸ್ತ್ ಉಪದ್ರದನ್ ಬರುತ್ತೇವೆ ಸ್ವಂತ ಜಾಗ್ರತೆ ಬಂಡೆಡ್ ಫಸ್ಟ್ ಫ್ಲೋರ್ ದ ಬಿಲ್ಡಿಂಗ್ ಕಟ್ಟಿದರಿಗೆ ಬ್ಲಾಸ್ಟರ್ ಬಂದು ಎಂಗ್ ಪಾತಿರ್ನ ನೆಂಕಲಿಗೆ ವಾಯ್ಸ್ ಇರಬೇಕು ಬಂಡೆ ಫಸ್ಟ್ ಫ್ಲೋರ್ ಅಂಡ್ ಸೆಕೆಂಡ್ ಫ್ಲೋರ್ ನಾನು ಈ ಸ್ಟೆಪ್ದ ಮಿತ್ತು ಬೋರ್ಡ್ ಸುಮಾರು ಸೆಕೆಂಡ್ ಫ್ಲೋರ್ ಬಿಲ್ಡಿಂಗ್ ಜಾಗ್ರತೆ ಟೀಮ್ ಮಂಗನಕಲು ಕಾರ್ದೊಲೆ ಪೋಗುದು ಇತ್ತಿನ ಮಾತ ಪೆಜ್ಜೊಂದು ಬೋಂಡು ಇತ್ತೆ ಜಸ್ಟ್ ಒಂಜಿ ಕಾಲ್ ಗಂಟೆ ಓ ಅಲ್ಲ ಅವು ಚಪಾತಿ ಮಾತ ಪತ್ತೊಂದು పోತೀನಿ ಏರ್ ನಾನು ತೊಟ್ಟಿಡಿದ್ರೆ ಇಂಜಿನ ಕಂಡೊಂದು పోతుండు ಮೂರು ಜೋರುಂಡು ನೆಕ್ಸ್ಟ್ ಸುರುಕೆ ಪನ್ಪೇರು ಮುಲ್ಪ ವಾಚ್ಮ್ಯಾನ್ ಗೇಟ್ ಕೀಪರ್ ಮಾತ ಫಸ್ಟ್ ನಿಖಲ್ ಮಾತ ಸೇಫ್ ಆದ ಪ್ಲಾನ್ ಮಂಗನ ಇದು ಎನ್ನ ಬಡದಿಗೆ ಜೋರ್ ಮಲ್ಪುನು ಐಕ್ ಮೂಲ್ ಬರತ್ತೇರು ಬಿವೇರ್ ಆಫ್ ಮಂಕೀಸ್ ಏಪಲ ಬಿವೇರ್ ಆಫ್ ನಾಯಿ ಪುಚ್ಚೆ ಮಾತ ಉಪ್ಪುಂಡು ಮೂಲ್ ಮಂಕೀಸ್ ಭಯಂಕರ ಜೋರ್ ಮೊಲೆಗೆ ಜೋರ್ ಮಂತು ಈ ರಂಚ ಮೊಕ್ಕಲೆ ಗ್ಯಾಂಗ್ ಪಂಡ ಜೋಕಲ್ನ ಗ್ಯಾಂಗ್ ಮಾತಾಡ ಮೂಲ ಐಟ ಅಕ್ಕಲ ಜೋಕಲ್ ಮಲ್ಲ ಅಕ್ಕಲ್ ಪ್ರಾಯದ ಮಾತಲ್ಲೇ ಮೂಲು ಫಸ್ಟ್ ಫ್ಲೋರ್ದ ಇಲ್ಲಿ ಮಿತಾರೊಂದು ಅಕ್ಕಲ್ ಬಂಡೆಡೆ ಮಲ್ಲ ಸ್ಟೆಪ್ಸ್ ಕಟ್ಟದು ಅಲ್ಲಿ ಪಡೆದು ಸೆಕೆಂಡ್ ಫ್ಲೋರ್ ಇಲ್ಲಲ್ಲ ಮಲ್ತಿದೆ ಕೂಡ ಥರ್ಡ್ ಫ್ಲೋರ್ ಇಲ್ಲುಂಡು ಬೇತೆ ಸೊ ಐತ ಉಲೈ ಮಲ್ಲ ಗುಹೆ ಕೂಡ ಗುಹೆ ಬಂಡೆ ಈರೆಗೆ ಟೆಂಪಲ್ ಟೈಪ್ ಅವ್ನು ಮಾತುಂಡು ಬಟ್ ಅವು ಏನಿನ್ನು ಎಂಚ ಸ್ಟ್ರಕ್ಚರ್ ಬಿಲ್ಡ್ ಮಲ್ದಿರ ಫುಲ್ ಏತ್ ಮಲ್ಲ ಫ್ಲೋರ್ದ ಫ್ಲಾಟ್ ತುಲೆ ಸೆಕೆಂಡ್ ಫ್ಲೋರ್ ದ ಬಿಲ್ಡಿಂಗ್ ಹಿಡ್ದು ಯಾನ್ ಬಿಲ್ಡಿಂಗ್ ಯಾನ್ ಆ್ಯಕ್ಚುಲಿ ಕಲ್ಲು ಸೊ ಅಲ್ಪ ಹಿಡ್ದು ಇರೇಗ್ ಅಗಸ್ಯ ಲೇಕ್ ತೋಜುಂಡು ಭಾರಿ ಶೋಕದ ಲೇಕ್ ಆ್ಯಕ್ಚುಲಿ ತೂವರ್ಲ ನೀಟ್ ಉಂಡು ಅಣ್ಣ ಅಕ್ಲು ಪಂಡ್ರ ಆಪ್ಜಿ ನೀರಂಜಿತ್ತು ಬಟ್ ಭಾರಿ ಶೋಕ್ ಉಂಡು ವ್ಯೂ ಸೊ ಒಂದು ಅಗಸ್ಯ ಲೇಕ್ ಬಂದು ಬ್ಯೂಟಿಫುಲ್ ನಲ್ಲ ಅಡೆಕ್ ಪೋರುಂಡು ಯಾನ್ ಜಸ್ಟ್ ಈ ಪಾಯಿಂಟ್ ಹಿಡ್ದು ಆ ಪ್ಲೇಸ್ ಅಂತ ತೋಜಿಪವನ್ ಎಂಚ ತೋಜುಂಡು ಬಂದು ಪೋರುಂಡು ಮಸ್ತ್ ಯುನೀಕ್ ಆದ ಕನ್ಸ್ಟ್ರಕ್ಷನ್ ಆ ಟೈಮ್ ಥರ್ಡ್ ಫ್ಲೋರ್ ಪೋಯ್ ಗೋಡೆಡು ಇಡೀ ಬಂಡೆದ ಗೋಡೆಡು ಅವೇ ಮಿತ ಒಂದು ಪೋಪಿನಿ ಒಂದು ಎಂಚಾಣ್ ಮಂಡ ಮಂಜಿಮಲ್ ಬಾಯ್ಸ್ಡ್ ಗುಣಕೇವಿತ್ತಿಲ ಕೊಂಡು ಕೆಲವು ಸ್ಪಾಟ್ ಇಜ್ಬಣ ಒಂಜಿ ಮೂವಿ ಉಂಡು ಅದು ಇಂಗ್ಲೀಷ್ ಮೂವಿ ಎಂಚಿನ 148 hours ಎಂಚಿನ ಒಂಜಿ ಮೂವಿ ಉಂಡು ಹೆಂಗೆ ನೆನಪೊಂದು 72 hours ಎಂಚಿನ ಒಂಜುಂಡು ಗೊತ್ತಿತ್ತು ನಾಕಲ್ ಪನ್ಲೆ ಐಟ್ ಲಂಚನೆ ರಿಯಲ್ ಸ್ಟೋರಿ ಲೈಫ್ ವರಿ ಇಂಚನೆ ಸ್ಪಾಟ್ಗೆ ಹೋದು ಆಯನ ಮೂವಿದ ಒಂಜಿ ಸ್ಟೋರಿ ಮಲ್ತಿದ್ದಾರೆ ಅಲ್ಪ ಓ ಮೂವಿ ಬಂದು ನಿಖಲ್ ಕಮೆಂಟೆಡ್ ಮಿನಿ ಪಾಡ್ಲೆ ತೂಕ ಅಂದ್ ಇಂಚನೆ ಬಿಲ್ಡಿಂಗ್ ಅದು ಸಾರಿ ಬಂಡೆಲು ನಿಖಲ್ ಆ ಇಂಗ್ಲೀಷ್ ಮೂವಿ ತೂದಿತ್ತು ವೆರಿ ಲಾಂಗ್ ಬ್ಯಾಕ್ ಒಂಜಿ ಅಟ್ಲೀಸ್ಟ್ 10 years ಓಲ್ಡ್ ಮೂವಿ ಕಮ್ಮಿಟ್ ಬಂಡಲ ಎಸ್ ಪೋಯ್ನವ ಸೊ ಥರ್ಡ್ ಫ್ಲೋರ್ಗೆ ಬತ್ತ ಈತ್ ಮಲ್ಲ ಬಂಡೆದ ಥರ್ಡ್ ಫ್ಲೋರ್ ಆಲ್ಮೋಸ್ಟ್ 30 to 50 steps or more than that ಒಂದೇ ಉಂಡು ಸೊ ಒಂದು ತೀರ್ಥರು ಎವ್ರಿ ಫ್ಲೋರ್ ಒಂದು 100 steps ಪಾತ್ ಭಾರಿ ಪ್ರಾಬ್ಲಮ್ ತೋಜು ಸಿಟಿ ಮಾತಪ್ಪ ಅಲ್ಲಿಗೆ 2 ದಿವಸ ರಚೆ ಆರಾಮದಲ್ಲಿ ಕಲ್ಲಿ ಹೌದು ಕಲ್ಲಿದ ತೇರು
ಒಂದು ನೆತ್ತೋಲ ಮೂಜಿ ಮೂಜಿ ಫೀಟ್ ದ ಸ್ಟೆಪ್ಗೆ ಪಂಡ ಎನಿಮೀಸ್ ಪಕ್ಕ ಅಟ್ಯಾಕ್ ಮಲ್ಪರಗೆ ಬಲ್ಲಿ ಸೊ ಮೇರೆಡ ಸ್ಟೋರಿ ಕೇನೆ ಸೊ ನಮಕೇನೆ ಒಂದು ದಾಯ ಕ್ಲೋಸ್ ಒಂದು ಸೊ ಐಕಾರ್ ಪಂಡೇರು ದುಂಬು ಎನಿಮೀಸ್ ಮಾತ ಬತ್ತನ ನೆತ್ತೊಲೆ ರಪ್ಪ ಮಿತ್ತರ್ ಅವನ್ಲಕ ಸೊ ಅಲ್ತ ಸ್ಟೆಪ್ ಒಂಜಿ ಮೂಜಿ ಮೂಜಿ ಫೀಟ್ ದೊಂಡಿಗೆ ಸೊ ಆ ಎಂಡ್ ಪಾಯಿಂಟ್ ಒಂಜಿ ಕ್ಯಾನನ್ ಉಂಡಿಗೆ ಸೊ ಆ ಕ್ಯಾನನ್ ಇಡೀ ಊರುಗು ಸ್ಫೋಟ ಮಲ್ಪುನಾತ್ ಉಂಡಿಗೆ ಅಲ್ತೂಲೆ ಫ್ಲೋರ್ ಮಿತ್ರ ಬತ್ತು ಮೂಲ ನಡುಟ ಒಂಜಿ ಕಾರಿಡಾರ್ ಅಲ್ಪ ಅಕ್ಕ ಥರ್ಡ್ ಫ್ಲೋರ್ ಹೋಗ್ಲ ನಮ್ಮ ಸ್ಲ್ಯಾಬ್ ಓಪನ್ ಸ್ಲ್ಯಾಬ್ಗೆ ಥರ್ಡ್ ಫ್ಲೋರ್ ಇಜ್ಜ ಮೂಲ ಉಂಡಿ ಮೂಲ ಮಲ್ಲ ಒಂಜಿ 15-20,000 ಸ್ಕ್ವೇರ್ ಫೀಟ್ದ ಇಲ್ಲೇ ಉಂಟು ಉಂಡು ತೂಕ ಅದಾದ ವಿಷಯ ಸೊ ಒಂದು ನಮ್ಮ ಪಿಕ್ಚರ್ದು ಮೇರ್ ಪಂಡಿನ ಸ್ಪಾಟ್ ಒಂದು ಮಿತ್ತಡ್ ಕ್ಯಾನಂದ ದಾದನ ಉಂಡು ಸ್ಪಾಟ್ ಲಕ ತೋಜನುಂಡು ನಡೂಟು ದೀತೇರು ಭಾರಿ ಯುನೀಕ್ ಅದು ಡಿಫ್ರೆಂಟ್ ಅದು ಮುಲ್ಪರ್ಲ ಅಗಸ್ತ್ಯ ಲೇಕ್ ತೋಜೊಂದುಂಡು ಬಟ್ ಅಲ್ಪ ಕೈತಲ್ಲಿ ಪೋರ್ಲುಂಡು ತೂಕ ಫುಲ್ ಸಿಟಿ ಕವರ್ ಆಪುಂಡು ಆಲ್ಮೋಸ್ಟ್ ನಲ್ಲ ಮಿತ್ ಪೋಲಿಗೆ ಆ್ಯಕ್ಚುಲಿ ಅಲ್ಪ ಪೋಂಡ ನಲ್ಲ ದಿ ಬೆಸ್ಟ್ ವ್ಯೂ ಪಾಯಿಂಟ್ಗೆ ದಾಯ್ ಪಂಡ ನಮ್ಮ ಸುದೀಪ್ನ ವೀರಮದಕರಿ ಮೂವಿದಾದುಂಡು ಸೊ ಅವಳು ಶೂಟಿಂಗ್ ಆತೀನಿ ಆಲ್ಮೋಸ್ಟ್ ರಡ್ಡೆಡ್ದು ಮೂಜಿ ತಿಂಗಳು ಮೂಲೆ ಶೂಟಿಂಗ್ ಇತ್ತೇರಿಗೆ ಸೊ ಆ ಸ್ಪಾಟ್ ಇಡೆ ಫೈಟ್ ಸೀನ್ ಮಾತ ಆತಿನಿಗೆ ಎಸ್ ಒಂದು ಲಾಸ್ಟ್ ಫ್ಲೋರು ಮಿತ್ತು ಅಂತ ಉಂಡು ಬೋರೆಗೆ ಎಂಚುಂಡದ ಒಂಜುಂಡು ಅಲ್ಪ ಪೊತ್ತು ಉದ್ ಬರ್ಕದಾದ ಫುಲ್ ಎಕ್ಕೋ ಐದು ಇಲ್ಲ ಇಪ್ಪತ್ತು ದಾಲ ಪಾತ್ರೆ ಸೊ ಥರ್ಡ್ ಫ್ಲೋರ್ ಅದೊಂಜಿ ಅರ್ಧ ಫ್ಲೋರ್ ತಿರ್ತು ಜತ್ತಂಡ ಅಗಸ್ತ್ಯ ಲೈಕ್ ದ ವ್ಯೂ ಪಾಯಿಂಟ್ ಬ್ಯೂಟಿಫುಲ್ ಜೋಲಿ ಸೊ ಲೇಕ್ ಅಲ್ಪ ಒಂಜಿ ಟೆಂಪಲ್ ಹಾಕೊಂಡು ಸಾಯ್ತ ಪಿರೋಡ್ ಮಲ್ಲ ಬಿಡ್ತಾರೆ ಕೊಡು ಸೂಪರ್ ಲೇಕ್ ಅಂತ ಭಾರಿ ಚಾಲುಕ್ಯ ಡೈನಾಸಿಟಿ ವ್ಯೂ ಪಾಯಿಂಟ್ ಮುಲ್ಪರ್ ವಿತ್ ದ ಲೇಕ್ ಅಲ್ಪ ಇತ್ತು ಇಲ್ಲೇ ಸಿಟಿ ಆತನು ನಮ್ಮ ಬಾದಾಮಿದ ಒಂದು ಲಾಸ್ಟ್ ಈ ಸ್ಪಾಟ್ ಎಸ್ಪೆಷಲ್ ಸೊ ಮೂಲಂಜಿ ಗುಹೆ ಉಂಡು 4ನೇ ಗುಹೆ ಮುಲ್ಪಲ್ಲ ಇಟ್ಸ್ ಲೈಕ್ 4th ಫ್ಲೋರ್ ಮಲ್ಲಕ್ಕೆ ಬುದ್ಧನ ಮಹಾವೀರನ ಐ ಥಿಂಕ್ ಜೈನ ಮಸ್ತ್ ಯುನೀಕ್ ಬೇರೆ ಬೇರೆ ತೀರ್ಥಂಕರ ಮುಕುಲ್ ಮಾತಾ ಎಸ್ ಕರೆಕ್ಟ್ ಸೊ ಒಂದು ಕೇವ್ದ ವಿಡಿಯೋನ ಎಂಗ್ಲಿಡೆಗೆ ಎಂಡ್ ಮಾಡ್ತಂದಿಲ್ಲ ನಾನು ಅಂಚೆ ಅಗಸ್ತ್ಯ ಲೇಕ್ ಕಂಚಿಡಿ ಏನೋ ಪೂರ ಉಂಟು ಮ್ಯೂಸಿಯಂ ಪೂರ ಉಂಟು ಒಂದೇ ನೀಡೆಗೆ ಸ್ಟಾಪ್ ಮಾಡ್ತಾರೆ ಎಂಕ್ಲೆ ಕಡಿಮೆ ಇತ್ತು ಪೋಯಿನ ಅಂಚಿನ ಪ್ಲೇಸ್ ಒಂದು ಆಪುಜಿ ಬೋರಿಗೆ ಶೋಕುಂಡು ಒಂದು ಅರ್ಲಿ ಮಾರ್ನಿಂಗ್ ಇದರಿಂದ ಸನ್ಸೆಟ್ ಕಾಲದ ವಿಶೇಷ ದಾಲೆಜ್ಜಿ ಒಂಜೆ ಪೂರ ಕಡೆ ಒಂದು ಫುಲ್ ಬಂಡೆಡೆ ಅವು ನೆರಳು ಪೂರ್ನಾಗ ಬಂಡೆ ಒಂದು ಸೈಡ್ ಫುಲ್ ತಂಪುಂಡು ಒಂದು ಸೈಡ್ ಅಂತ ಹೀಟ್ ಉಂಡು ಮಸ್ತ್ ಮಿತ್ತು ಪೋರೆಗೆ ದಾಲ ಆಪ್ಷನ್ ಇತ್ತಿಲಕ್ಕೆ ಒಂದೊಂಜಿ ಮುಲ್ತಿರದ ವ್ಯೂ ಪಾಯಿಂಟ್ ಆಂಡ್ ಅಗಸ್ತ್ಯ ಲೇಕ್